ಶನಿವಾರ ಶಾಲೆ ಬಿಡ್ದು ಸೀದಾ ಕಮ್ಮದಡೆಗೆ ಇಲ್ಲಾಕ್ ಹೋಗ್ಬಿಟ್ಟೆ ಡೈರೆಕ್ಟ್ ಅದು ಬ್ಯಾಗ್ಲ ಪತ್ತೊಂಬತ್ತಿನ ಅದು ಕೊಲಕ್ಕಿದಾರು 1 ವರ್ಷಕ್ಕೆ ಕುರಿ ಬೊಕ್ಕ ನಂದಲಿ ಕೇಳಿ 5 ವರ್ಷ ತೆಗಿದೆ ಚಿಕನ್ ಬಟ್ರೆ 7 ವರ್ಷ ಬರ್ತಿದೆ ನಾಡ್ದಿಲ್ಲ ಕಟ್ಟನ ಸ್ಟಾರ್ಟಿಂಗ್ ಇರು ಕಟ್ಟನ ಬರ್ತಿದ್ದೆ ಐದು ಬೊಕ್ಕ ಇತ್ತೆಲ್ಲ ಮುಂಜೆ ಟೀಮ್ 169 ಹೈಯೆಸ್ಟ್ ಮೆಡ್ಲ್ ಮಲ್ತುಕೊರ್ನ ಎರು ಬೊಕ್ಕ ವಾ ಟೀಮ್ ಇರು ಹೈಯೆಸ್ಟ್ ಮೆಡ್ಲ್ ಮಲ್ತುಕೊರ್ ಹೈಯೆಸ್ಟ್ ಮಿಜಾರೆ ಟೀಮ್ ಅವಲ್ಲ ಅಪ್ಪುಲ ಪಕ್ಕುಲೆ ಪ್ರಕಾರ ಕಂಬಳ ಕೊಟ್ಟಡ ಪುದರ್ ಮಂತ್ರ ಮಾತೆರನ್ನು ಕಿಡತ್ತಾರೆ ಇತ್ತೆ ಕಾರ್ಕಳ ಮುಖೇಶ್ ಇಪ್ಪು ಇರುವಲ್ತ ತಾಟೆಪಟ್ಟಿ ಮಾರಿಪ್ಪು ఒక పదవ దూజెప్పు అయితే కొండొట్టుದ చెన్నెప్పు ನಂದಳಿಕೆದ ಪಾಂಡು ದಾಯ್ತ ಪನ್ಪರ ಐತ ಆ ಎರುಕುಲ ಬಗ್ಗೆ ದಾಯ್ತ ಮಾತಿರ್ಲಿಲ್ಲ ಇಂಕ ವಾಪುರ ಮೆಟ್ಲಿ ಮಲ್ತ ಕೊರ್ತುನು ಆ ಇರ್ಲೇನ್ ಮದಪ್ಪರೇನೆ ಇದ್ದಿ ದಾಯಪನ್ನ ಒಂಜೊಂಜಿ ಕಮ್ಲೋಡು ಎಡ್ಡೆ ಟೈಮಿಂಗ್ ಅತ್ತಂದ ಎಡ್ಡೆ ಕಮ್ಲೋಡು ಮೆಟ್ಲಿ ಮಲ್ತು ಕುದಾರ ಮಲ್ತು ಕೊರ್ತುನಿ ಬುಟ್ಟಿ ಮಾರು ತಾಟೆ ಬುಟ್ಟಿ ಮಾರು 5 ವರ್ಷ ಗಿಡತ್ತಾರೆ ತಾಟೆ ಬುಟ್ಟಿ ಮಾರು 2 ವರ್ಷ ಮಾರು ಒಂದು ಮುಖೇಶ್ ಎಲ್ಲ ಪಾಂಡುಲ ಪುತ್ತೂರ್ದ ಕಮ್ಲೋಡು ನಮ್ಮ ಸೆಮಿಫೈನಲ್ ದ ಚಾಲೆ ಹಿಂಗ ಅವು ಬೇತೇರು ಅರ್ಧ ಕರೆಕ್ಟ್ ಪೋಂದ್ರು ನಮ್ಮ ಕಾಲ್ಗರೆ ಇಟ್ಟಿರ್ಲ ಆಂಡಲ ಪೋದ ಹಾಕಿದ್ರು ಕಮ್ಮದ ಟೀಮ್ ಮುಖ್ಯ ಇರು ಬುಡ್ಪು ನಾಯಕರು ಮುಖ್ಯ ಜನ ಮುಖ್ಯ ಇರುತ್ತ ಆರೋಗ್ಯ ಮುಖ್ಯ ಬೊಕ್ಕ ಇರು ಸಟ್ಟ ಅವಡು ಟೀಮ್ ವರ್ಕ್ ಇತ್ತಿನ ಮಾತ್ರ ಒಂದ್ ಎಡ್ಡೇರು ಹೋಯ್ಕಂಡೆಲ್ಲ ಕಟ್ಟದು ಬುಡ್ಪುನೇ ಸರಿ ಇದ್ದಿನ ಗಿಡ್ಪುನೇ ಸರಿ ಇದ್ದ ಟೀಮ್ ವರ್ಕ್ ಒಂದ್ ಇತ್ತಿಂದ ಭಾರತ ಸಪೋರ್ಟ್ ಬಂದಿರಿ ಆಗಲೇ ಒಂದ್ ಆಶೀರ್ವಾದ ಬೊಕ್ಕ ಒಂದ್ ಟೀಮ್ ಒಂದ್ ಆಶೀರ್ವಾದ ವಿಜಯೇಶ್ವರಪುರ ಶ್ರೀನಿವಾಸ ಗೌಡರು ವಾಯ್ಸ್ ಆಫ್ ಪುತ್ರ ತೋಂದಿಪ್ಪ ಮಾತಾ ವೀಕ್ಷಕರೇ ನಮಸ್ಕಾರ ನಮ್ಮ ಇನ್ನಿ ವೇಣೂರು ಪೆರ್ಮುಡ ಸೂರ್ಯಚಂದ್ರ ಜೋಡುಗಾರಿ ಕಂಬಳ ಕಟ್ಟಡಲ್ಲ ನಮ್ಮಟ್ಟುಗಳೇರು ಕಂಬಳ ಕ್ಷೇತ್ರದ ಸೆಲೆಬ್ರಿಟಿ ಎರುಗಡಪ್ಪನರು ಮಿಜಾರಶ್ವತ್ಪುರ ಶ್ರೀನಿವಾಸ ಗೌಡ್ರು ಒಳ್ಳೆಯರು ಆರ್ರ ಬಗ್ಗೆ ಜಾಸ್ತಿ ಪನ್ನಡು ನಿಜ ವೈಕ್ ಬಂಡ ಕಂಬಳದ ಮಾತಾಡಲ್ಲ ಗೊತ್ತುಂಡು ಮಿಜಾರಶ್ವತ್ಪುರ ಶ್ರೀನಿವಾಸ ಗೌಡ್ರು ಏರು ಬಂಡ ಸೊ ಇನಿ ಶ್ರೀನಿವಾಸ ಗೌಡ್ರನ ಕಂಬಳದ ಜರ್ನಿದ ಬಗ್ಗೆ ನಿಖಿಲಿಗೆ ತಿರುಪಾಪನ ಪ್ರಯತ್ನ ಮಲ್ತದಲ್ಲ ಶ್ರೀನಿವಾಸ ಗೌಡ್ರೆ ನಮಸ್ಕಾರ. ನಮಸ್ತೆ. ಎಂಚೊಳ್ಳರು ಪಲ್ಲೆ ಶ್ರೀನಿವಾಸ ಗೌಡ್ರೆ ಕಂಬಳ ಕ್ಷೇತ್ರಕ್ಕೆ ಎಂಚ ಬರ್ತಾರೆ ಏಪ ಬರ್ತಾರೆ? ನಾನು ಶಾಲೆ ಪೋಂದಿಟ್ಟು ಕಂಬಳ ಪೋಂದಿತ್ತೆ ಅಂಚನೆ ಊರ್ದ ಇರ್ಲಿತ್ತು ನೈತ ಪಿರಿಯಡ್ ಬೊಕ್ಕ ನಮ್ಮನ ಲಾಗದ ಅಪ್ಪನ್ ಎತ್ತೇರೆ ಗಿಡವನಾರು ಆರು ಪುರ ಏರು ಗಿಡ ಒಂದಿತ್ತೇರೆ ಅದಾಗ ಆರು ಗಿಡ ಒಂದು ಪುನಗ ನಮ್ಮ ನೀರ್ ಪುರ ಕೊರ ಒಂದಿತ್ತ ಮಂಜುಟಿ ಮಂಜುಟಿ ನೀರ್ ಪುರ ಕೊರ ಶಾಲೆ ಪೋಂದಿಪ್ಪನ ಕಂಬಳ ಪುನಃ ಶನಿವಾರ ಶಾಲೆ ಬಿಡ್ದು ಸೀದಾ ಕಂಬದಡೆಗೆ ಇಲ್ಲಾಕ್ ಹೋಗ್ಬಿಟ್ಟೆ ಡೈರೆಕ್ಟ್ ಅದು ಬ್ಯಾಗ್ಲ ಪತ್ತೊಂಬತ್ತಿನ ಕೆಲವು ಕೋಟಿ ದೂರ ಊರದ ಕಂಬಳ ದುಮ್ಮದ ಕರೆ ಎತ್ತಿನ ಬನತೆ ದೂರದ ಕರೆಕ್ ಬೊಕ್ಕ ಕಾವಲ್ ಕಟ್ಟೆ ಪೋತೆ ದುಮ್ಮದ ಕಂಬಳ ಕೊಲ್ತ ಮಜಲ್ಲ ಪೋತ ಶನಿವಾರ ಅವೇ ಕಂಬಳ ಇತ್ತೆ ಕಾವಲ್ ಕಟ್ಟೆದ ಎತ್ತಿಜಿ ಇಜ್ಜಿ ಇತ್ತೆ ಪೊಸ ಕರೆ ಆತನು ಕೊಲ್ತ ಮಜ್ಜಲ್ದೆಲ್ಲ ಇತ್ತು ಉಂಟು ಬೊಕ್ಕ ಅಡುವೆದ ದುಮ್ಮದ ಕರೆ ಇತ್ತು ಪೂರ ಕಂಬಳ ಪೂರ ಪೋತ ಪಂಡ ಕಂಬಳ ಟೀಮ್ ದೊಡ್ಡ ಪೋಂದಿತ್ತರ ನಿಕ್ಲೆ ಜವನರ ಪುರ ಇಜ್ಜಿ ಜವನರ ಎಂಕ್ಲ ಒಂಜಿ 2 ಜನ ಎನ್ನ ಫ್ರೆಂಡ್ ನಕುಲು ಇತ್ತಾರೆ ಎಂಕ್ಲ ಶಾಲೆ ಬಿಡ್ತಾದ ಎಂಕ ಸೀದಾ ಕಂಬಳಗೆ ರಜೆತ್ತಿನ ಸೋಮವಾರ ಐತಾರ ಕಂಬಳ ಇತ್ತನ ಸೋಮವಾರದನೇ ರಜೆನೆ ಕಂಬಳ ಆ ಫ್ರೆಂಡ್ಸ್ ನ ಪುದಾರ ಪಂಡ ಏರು ಅಕ್ಲಿತ್ತೆ ಏರು ಗಿಡ ಒಂದುಲ್ಲೇರ ಅಕಲ್ ಅವರಿಗೆ ಕಾಂಟ್ರಾಕ್ಟ್ ಬೊಕ್ಕೋರಿಯೇ ಮೇಸ್ತ್ರಿ ಬೇಲೆಗೆ ಪೋಂದಿಲ್ಲ ಪಂಡ ಈ ಬೊಕ್ಕ ಪ್ರಭಾಕರ್ ಕರುಣಾಕರ್ ಆರ್ನ ಪುದಾರ್ 3 ಜನ ಅಗ್ಲಡಿ ಈರೋರಿ ಇತ್ತೆ ಏರು ಗಿಡ ಇತ್ತೆ ಈರ್ ಅಕಾಡೆಮಿ ಟ್ರೈನಿಂಗ್ ಬರ್ತಾರ ಅಪಗನಿಯರಿಗೆ ಟ್ರೈನಿಂಗ್ ತಿಕ್ಕೊಂಡು ಅದು ಐದು ದುಂಬೇರೆಲ್ಲ ಏರು ಗಿಡ ಒಂದಿತ್ತಾರ ದುಂಬು ಕಂಜಿಲೈನ್ ಪುರ ಗಿಡ ಒಂದಿತ್ತೆ ಅಂಡ ಅಕಾಡೆಮಿ ಬತ್ತಿ ಬೊಕ್ಕನೆ ಒಂಜಿ ಗಿಡವನೆ ಉಲ್ಲೆಂದ ಮಾತಾಡ್ಲಿಕ್ಕೆ ಗೊತ್ತೇನು ಬೊಕ್ಕ ಅಕಾಡೆಮಿ ಬತ್ತಿ ಬೊಕ್ಕನೆ ಎಡ್ಡೇರು ಪುರ ಕೊಡ್ದಿತ್ತೆ ಓಕೆ ಅಕಾಡೆಮಿ ಎಂಚೈತಿನ ಟ್ರೈನಿಂಗ್ ಆಯ್ತಾ ಪುರ ಪಂಡುಗರಿ ಎಂಗ್ಲೆ 10 ದಿನದ ಕ್ಯಾಂಪ್ ಇತ್ತೇನು ಸುರುತನೆ ಸೆಲೆಕ್ಷನ್ ಇತ್ತೇನು ಒಂಜಿ 100 ಜಾಸ್ತಿ ಜನ ಆದಿತ್ತೇರು ಸುರುತ ಕ್ಯಾಂಪ್ ಐಟ್ 84 ಜನ ಸೆಲೆಕ್ಟ್ ಮಾಡ್ತೇವೆ 10 ದಿನ ಕ್ಯಾಂಪ್ ಸಿರ್ಲಲ್ಲಿ ಇತ್ತೇನು ಅವಳು ವ್ಯಾಯಾಮ ಇತ್ತೇನು ಯೋಗ ಇತ್ತೇನು ಬೊಕ್ಕ ಬಡವನು ಏಪರೆ ಬೆತ್ತ ಒಂದು ಬಲ್ಲಪುರನೇ ಏಪರೆ ಬೊಕ್ಕ ಫುಡ್ ದ ಒಂದೊಂದ್ ದಿನಕ್ಕ ಎಡ್ಡೆ ಆತನ ಬನ ಒಂದೊಂದ್ ದಿನಕ್ಕ ಒಂದೊಂದ್ ಜ್ಯೂಸ್ ಕ್ಯಾರೆಟ್ ದ ಕರುಕುಂಬಳದ ಪದೇಂಗಿದ ಮಾತ ಬೇತೆ ಬೇತೆ ರೇಟ್ ಜ್ಯೂಸ್ ಬೊಕ್ಕ ಫುಡ್ ಪೂರ ಎಡ್ಡೆ ಕೊಡ್ತಿತ್ತೇರು ಒಂಜಿ 10 ದಿನ ಫಿಟ್ ಆದಿತ್ತ ಮಾತೆಲ್ಲ ಪಂಡ ತೋರೈತಿನಕ ಸಪುರ ಅದಾರ ಪ್ರಶಾಂತರು ಪೂರ ಇತ್ತೇರಿ ಆರ್ ಬಣ್ಣಗ ಗಟ್ಟಿ ಅದು ತೋರದು ಗಟ್ಟಿ ಇತ್ತೇರಿ ಬಣ್ಣಗ ಪಿರಬೋನ ಬಾರಿ ಪೊರ್ಲಾದ ಸಪುರ ಬಾರಿ ಪೊರ್ಲಾದಿತ್ತೇರಿ ಬೊಕ್ಕ ಕೆಲವು ಜನ 2 ದಿನಂತೆ ಬಲ್ ದಿನಕ್ಲು ಉಳ್ಳೇರಿ ಎಕ್ಸರ್ಸೈಸ್ ಜಾಸ್ತಿ ಆದಿ ಬಲ್ ದಿನಕ್ಲು ಉಳ್ಳೇರಿ ರವಿ ಇಲ್ಲರೆ ಉದ್ದದ ಬೈಂದೂರು ಅಕಲ್ ಪುರ ಇತ್ತೇರಿ ಕ್ಯಾಂಪ್ ಬಲ್ತೇರಿ ಅಂಚ ಅಕಾಡೆಮಿ ಟ್ರೈನಿಂಗ್ ಅಂಡ್ ಅಪಗೀರ ಅಕಾಡೆಮಿ ಕಂಬಳ ಅಂಡತಿ ಅಪಗ ಏರು ಗಿಡ ತರತಿ ಏರ್ಕೋರಿ ಚಾನ್ಸ್ ಅಪಗ ಎಂಕ್ಲೆ ಸುರುಕು ಕ್ಯಾಂಪ್ ದವಲು ಏರುಕೋರ್ ಒಂದಿತ್ತಿಜೇರು ಪಂಡ ಅವಳು ಸಿರ್ಲ ಅಲ್ದಾತಿನ ಅಜಯ್ ಕಾರಣ ಅವಳು ಎಂಕಲು ಬೈಕ್ ಟೆಂಪೋ ಬಲ್ಲು ಕಟ್ಟದ ಪುರ ಗಿಡ ಒಂದಿತ್ತು ಸುರುಕ ಬೊಲ್ಲು ಕಲ್ಲು ಪುರ ಬೊಕ್ಕ ಒಂಜಿ 10 ದಿನ ಉಡ್ದಾಯ್ದ ಬೊಕ್ಕ ಕಮ್ಲ ಆತಿನ ಅವಳು ಸುರುತ ಕಮ್ಲೋಡೆ
ಒಂಜಿ ಹತ್ತೂರು ಗುತ್ತು ಭಾಸ್ಕರ್ ಶೆಟ್ಟಿ ಆರೊಂದು ಕಂಜಿ ತಾಂಗದಿತ್ತೆ ರೈಪಲ್ಲಿ ಕೊರಿಯರ್ ಬೊಕ್ಕ ನೀರೇ ಬದ್ರೆ ಗೊತ್ತು ನಾಯರ್ದ ಮಲ್ಲ ಇತ್ತೇನೆ ಸುಂದರ್ ಶೆಟ್ಟಿ ಆರು ಜನ ಇರು ಕ್ಯಾಂಪ್ ಇರು ಕೊಡ್ತಿತ್ತು ಐಟ್ ಮೆಡ್ಲ ಆತಂದು ಬಟ್ ನಾಡ್ದಲ್ಲಿ ಲೆಕ್ಲ ಮೆಡ್ಲ ಆತಂದು ನಾಡ್ದ ಮಲ್ಲ ಲೆಕ್ಲ ಮೆಡ್ಲ ಅಕಾಡೆಮಿದ ಐಟ್ ಇತ್ತಿನಕ್ಲು ಇರು ಭವನೀಶ್ ಬೊಕ್ಕ ಕಡಂದೆಲ್ಲ ಭವನೀಶ್ ಓಕೆ ಓಕೆ ಇರ್ನೊಟ್ಟಗ ಎಂಕಲ ಬ್ಯಾಚ್ ದಕ್ಲು ಬೊಕ್ಕ ಮೇರುಲ್ಲೇರು ಸರಿ ಇದು ಅಕಾಡೆಮಿ ಟ್ರೈನಿಂಗ್ ಆಂಡ್ ಬೊಕ್ಕ ಇರು ಜೋಡಕರ ಕಂಬಳಗ ಬನ್ನ ಫಸ್ಟ್ ಏರು ಕೊರಿಯರು ಬಾವಿ ಬಗಡಿ ಏರು ಗಿಡ ಫಸ್ಟ್ ನಾಯರ್ದ ಮಲ್ಲೆಕ್ ನೀರೇ ಬದ್ರೆ ಗುತ್ತೆ ಗಿಡ ಐದು ಬೊಕ್ಕ ರೆಂಜಲ ಕಾರ್ಯದ ಫಸ್ಟ್ ಗಿಡ ನಾಯರ್ದ ಮಲ್ಲೆಡೆ ಗಿಡ ಎಲ್ಲಿ ನಾಯರ್ದ ಮಲ್ಲೆ ಗಿಡ ತಿತ್ತೆ ರೆಂಜಲ ಕಾರ್ಯ ಬೊಕ್ಕ ಬಲ್ಲದ ಮಲ್ಲೆಟ್ ರೆಂಜಲ ಕಾರ್ಯ ಗಿಡ ನಾಯರ್ದ ಮಲ್ಲೆಟ್ ನೀರೇ ಬದ್ರೆ ಬೊಕ್ಕ ನೆಕ್ಸ್ಟ್ ಅವೆಂತುದ ಕೊಲಕ್ಕಿದಾರೆ 1 ವರ್ಷ ಗಿಡ ಕುರಿಯರು ಬೊಕ್ಕ ನಂದಲಿಕೆಡ್ 5 ವರ್ಷ ಎತ್ತ ಗಿಡ ಸೆಕೆಂಡ್ ಬಟ್ರೆ ಅಪ್ಪಗೆ ಇರು ಪಂಡ ನಕ್ರ ಜಾಕರ ಮಾಡಿವಲ್ರಿ ಇತ್ತೇರ ಅಂತ ಜರಗೆತ್ತಿಜೆ ಕೊಲಕ್ಕೆ ಇರುತ್ತವ್ರೆ ಆನಂದೇರಿ ರಾಜೇಶನ್ನೆ ಮಾರ್ನಾರೆ ಬೊಕ್ಕ ಯಾನ್ ಮುಜ್ಜನ್ ಇತ್ತಾರೆ ಇರು ಸಾಲ ಗಿಡ ಒಂದಿತ್ತಾರ ಅಪ್ಪಗ ಯಾನ್ ಇಜ್ಜಿ ಇಂಕಿ ಜತ್ತೆರು ಗಿಡ ಅತ್ತೆ ಬೊಕ್ಕ ಚಾನ್ಸ್ ಗಿಡ ಅವ ಬೊಕ್ಕ ಏರ್ನ ಇರ್ಬರ ಗಿಡ ತರಿ ಐದು ಬೊಕ್ಕ ಮೋರ್ಲ ಗಿಡದೆ ನೀರೇ ಬದ್ರೆ ಗಿಡ್ತಾಯ ಬೊಕ್ಕ ಮೋರ್ಲ ಅವು ನಾಯರ್ದ ಮಲ್ಲ ಬೊಕ್ಕ ಬಂಟೋಲ ಮರಕಲೆ ಬೆಟ್ಟು ಅವು ಒಂಜಿ 2 ವರ್ಷ ಗಿಡ ಬೊಕ್ಕ ಇರುವೆಲ್ ಪಾನಿಲ 3 ವರ್ಷ ಬೊಕ್ಕ ಇಂಚೆ ಗಿಡದೆ ಒಂಜೊಂಜಿ ರೆಡ್ ಕಮ್ಲಗು ಬೋಲದ ಗೊತ್ತು ಬೊಕ್ಕ ಮೂಲ್ಕಿ ಪೈ ಒಂದು ಇಂಚನೆ 2 ವರ್ಷ ರೆಡ್ ಕಮ್ಲ ಅವತ್ತಂದ ಇತ್ತೆ ಪಂಡ ಇರುವೆಲ್ ಪಾಣಿಲ ಪಂಡರ್ ಬೊಕ್ಕ ಇತ್ತೆ ಇರು ಮಿಜಾರ್ಡ್ ಉಳ್ಳರ್ ಆಡಿಗೆ ಬತ್ತಾರು ಮಿಜಾರ್ದ 7 ವರ್ಷ ಬರ್ತದೆ ನಾಡ್ದಿಲ್ಲ ಇದು ಕಟ್ಟನ ಸ್ಟಾರ್ಟಿಂಗ್ ಇರು ಕಟ್ಟನ ಬತ್ತಿತ್ತೆ ಐದು ಬೊಕ್ಕ ಇತ್ತೆಲ್ಲ ಮುಂಜಾನೆ ಮೂಡಲ್ಲ ಮಿಜಾರ್ದ ಕಂಟಿನ್ಯೂಸ್ 14 ಮೆಟ್ಲ ಆದಿತ್ತು ಐತ ಬಗ್ಗೆ ಪನ್ಪುಂಡು ಅವು ಇರು ಗಿಡದ ಐನತೆ ಅವು ಐತ ಬಗ್ಗೆ ಕಮ್ಲೋಡು 14 ದನ ಮೆಟ್ಲ ಆತನ ಒಂಜಿ ಕಮ್ಲೋಡು ಎಬಿ ಐನ 14 ಕಮ್ಲೋಡು 15 ಮೆಟ್ಲದ ಓಕೆ ಅವು ಓವು ಇತ್ತಿನ ಇರುವಪ್ಪಗ ಅಪ್ಪುಲ ಪಕ್ಕುಲ ಮಿಜಾರ್ದ ಅಪ್ಪುಲ ಪಕ್ಕುಲ ನಿತ್ಯ ಅಕ್ಲೆ ಸೀನಿಯರ್ ಬಾರಡಿಡು ಎಬಿ ಒಂಜಾತನ ಬೊಕ್ಕೊಂಜಾತೆ ಎರು ಗಿಡ ಇರು ಒರಿಯನ್ ಇತ್ತಿನ ಅಪ್ಪಗ ಇತ್ತೆ ರಾಜೇಶನ್ ಇತ್ತೀರಿ 6 ಬೀನ್ ಗಿಡ ಒಂದಿತ್ತು ಕಂಟಿನ್ಯೂ ಆನೆ ಗಿಡ ಅಂಚ ಇತ್ತೆ ಪಂಡ ಇತ್ತೆ ಈ ವರ್ಷ ಇರು ವಾಟಿಂಗ್ ಬಿಡಬರು ಉಳ್ಳಾರು ನಮ್ಮ ಬೆಳ್ಳಿಪಾಡಿ ಉಳ್ಳಾರು ಬೆಳ್ಳಿಪಾಡಿ ಕೈಪದ ಇಟ್ಟಿಲ್ಲ ಬೊಕ್ಕ ಮಿಜಾರು ಪ್ರಸಾದ್ ನಿಲೆ ಬೊಕ್ಕ ಇದು ಹೊಸಬೆಟ್ಟೇರಿ ಮಾರು ಐಟ್ ಇತ್ತ ಬೊಕ್ಕ ನಿತ್ಯ ಪರ ಪಡಿದ ಮುರನೆ ಒಂದು 2 ಕಮ್ಲ ಅವು ಇತ್ತೆ ಜೂನ್ ನಮ್ಮದ ಸೀನಿಯರ್ ಇತ್ತಿನ ನೀರು ಜೂನಿಯರ್ ಇತ್ತು ಇತ್ತೆಲ್ಲ ಜೂನಿಯರ್ ಉಂಡು ನಮ್ಮ ಸೀನಿಯರ್ ಗಿಡ ಮುಗ್ಲ ನಿತ್ಯ ಪರ ಪಡಿದ ಹೋದ ವರ್ಷ ಅಕ್ಲೆಗೆಲ್ಲ ಅವತ್ತಂದ ಇತ್ತು ಇರು ಪಂಡನ ಟೀಮ್ ಅತ್ತಂದೆ ಬೇತ ಓಣ್ಲೈತೆ ಇರು ಮಿಸ್ ಮಲ್ತನ ಇಲ್ಲಿ ಪಂಡ್ಪಂಡ ಇರು ಗಿಡ ಇರು ಪದವುದಲ್ಲ ಮಟ್ಲಿ ಗಿಡ ಪದವು ಗಿಡದೆ ಕಾರ್ಕಲ ಗಿಡದೆ ಕಾರ್ಕಳ ಜೀವನ ಅವೇತ್ ವರ್ಷ ಗಿಡ ನಾವು ಕಾರ್ಕಲ 2 ವರ್ಷ ಗಿಡ ಬೊಕ್ಕ ಮಾಲ ಆನಂದ ಅವರಂಜಿ 2 ವರ್ಷ ಗಿಡದೆ ನೀವು ಪಡಿವಲ್ಸ್ ಕಂಟಿನ್ಯೂ ಗಿಡದಿತ್ತೆ ಜೂನಿಯರ್ ಯಾರು ಕಟ್ಟಿನಾಗ ದಿನ ಬೊಕ್ಕ ಮುಟ್ಟಲ್ಲ ಕಾಲ ಮಸ್ತ್ ಮೆಡ್ಲು ಮಲ್ದೇನೆ 5 ಮೆಡ್ಲು ಮಲ್ದೇನೆ ಇರಿಗೆ ಟೋಟಲ್ 5 ಮೆಡ್ಲು ಮೂಲೆ ಇತ್ತೇನೆ ಕಂಟಿನ್ಯೂ ಆದ ಮೆಡ್ಲು ಇರಿಗೆ ಟೋಟಲ್ ಮೆಡ್ಲು ಐತಿತ್ತು ಶ್ರೀನಿವಾಸ ಗೌಡ್ರೆ ಇಂಕ 169 ಹೈಯೆಸ್ಟ್ ಮೆಡ್ಲು ಮಲ್ತುಗೋರ್ನ ಎರು ಬೊಕ್ಕ ವಾ ಟೀಮ್ ಇರಿಗೆ ಹೈಯೆಸ್ಟ್ ಮೆಡ್ಲು ಮಲ್ತುಗೋರ್ ಹೈಯೆಸ್ಟ್ ಮಿಜಾರೆ ಟೀಮ್ ಅವೆಲ್ಲ ಅಪ್ಪುಲ ಪಕ್ಕುಲ ಏತ್ ಮೆಡಲ್ ಮಲ್ತಿ ಪಂದಾಜಿ ಅವು ಜೋಡಿ ಗೊತ್ತಿಜ್ಜೆ ಓಕೆ ಸರಿ ಇದು ಈರು ಕಂಬಳಕ್ಕೆ ಬರ್ತಾರತ್ತೆ ಅಪ್ಪಗ ಸೀನಿಯರ್ ಓಟಗಾರ ಏರಿತ್ತೀರಿ ಈರು ಬಂದಾಗ ಟೀಮ್ ಬಂದಾಗ ಟೀಮ್ ಬಲ್ಲದಲ್ಲಿ ನಂದಲ್ಲಿ ಕೇಕ್ ಬಂದಾಗ ಮಾರ್ನಾಡ ಮೇರ್ಲೆತ್ತೀರಿ ಕೊಲಕ್ಕೆ ಬೊಕ್ಕ ನೀರೇ ಬದ್ರಿಗಿದೆ ತೋರದ ಒಂಜಿ ರಘುರಾಮ ಆರೆ ಬಾರಿ ಬಂದಾಗ ಒಂಜಿ ಮಲ್ಲಕ್ಲಿ ಗಿಡ ಒಂದು ಪುನಃ ಎಂಕ್ಲೆ ಬಾರಿ ಪೋಡಿಗೆ ಅಣ್ಣ ಅಖಿಲ್ ಪುರ ಧೈರ್ಯ ಬಂದು ಇಂಚೆ ಗಿಡ ಓಡನ್ ಬಾರಿ ಬಂದು ಇತ್ತೆಲ್ಲ ಇಜ್ಜೆರಿ ಅಣ್ಣ 6 ಬಾರಿ ಬಂದು ಕೊಡ್ತಾರೆ ಕಾಬೆಟ್ಟು ಕೊಲಚೂರು ಕೊಂಡ್ಬಿಟ್ಟು ಒಂದು ವರ್ಷ ಕೇಳೊಂದಿತ್ತೆ ಎಂಕು ಗೊತ್ತಿನ ಪ್ರಕಾರ ಕಂಬಳ ಕುಟ್ಟ ಪುದರ್ ಮಂತ್ರ ಮಾತಾಡಿ ಗಿಡತ್ತಾರೆ ಇತ್ತೆ ಕಾರ್ಕಳ ಮುಖೇಶ್ ಇಪ್ಪು ಇರುವಲ್ದ ತಾಟೆಪೊಟ್ಟಿ ಮಾರಿಪ್ಪು ಬೊಕ ಪದದ ದೂಜೆ ಇಪ್ಪು ಐತೆ ಕೊಂಡೊಟ್ಟದ ಚೆನ್ನ ಇಪ್ಪು ನಂದಳಿಕದ ಪಾಂಡು ದಾಯ್ತ ಪಂಪಾರ ಐತ ಎರುಕುಲ ಬಗ್ಗೆ ದಾಯ್ತ ಪಂಪಾರ
ಇಂಕ್ ಬಾರಿ ಇಷ್ಟ ಮಾತಿರ್ಲಿಲ್ಲ ಒಂಜೇರು ಬಂತುಜಿ ಇತ್ತೆ ಕೊಂಡೊಟ್ಟು ಗಿಡ ಒಂದು ಚೆನ್ನ ಇಷ್ಟ ಕಾರ್ಲ ಗಿಡ ಒಂದು ಪುನಃ ಮುಖೇಶ್ ಇಷ್ಟ ಬೊಕ್ಕ ಪದವು ಗಿಡ ಒಂದು ಪುನಃ ದೂಜೆ ಮಾತಿರ್ಲಿಲ್ಲ ಇಂಕ್ ವಾಪುರ ಮೆಡ್ಲಿ ಮಲ್ತು ಕೊರ್ತುನು ಆ ಇರ್ಲೇನ್ ಮದಪ್ಪರೇನೆ ಇಜ್ಜಿ ದಯಪನ್ನ ಒಂಜೊಂಜಿ ಕಮ್ಲೋಡು ಎಡ್ಡೆ ಟೈಮಿಂಗ್ ಅತ್ತಂದ ಎಡ್ಡೆ ಕಮ್ಲೋಡು ಮೆಡ್ಲಿ ಮಲ್ತು ಕುದಾರ್ ಮಲ್ತು ಕೊರ್ತುನು ಇಂಕ್ ದಾಟೆ ಬುಟ್ಟಿ ಏರ್ ಮುಂಡೆ ಪೂರ ಮಾತಿರ್ಲಿಲ್ಲ ಕುದಾರ್ ಮಲ್ತು ಕೊರ್ತುನು ಕಾಲೇರು ಪಡಿವಲ್ಸಿದ ಮಾತಿರ್ಲಿಲ್ಲ ಇತ್ತೆ ಕುಣು ನೇರ್ನ ನಂದಲಿಕ್ಕಿದ ಪಾಂಡು ಕುಟ್ಟಿ ಮಾತಿರ್ಲಿಲ್ಲ ಪುದಾರ್ ಮಲ್ತು ಕೊಡ್ತೇವೆ ಓಲ್ಲ ಮದಪ್ಪರೆ ಈ ಲೈಫ್ ಸರಿ ಇತ್ತೆ ಈರೊಂಜಿ ನೆನಪು ದೀಪ್ಲೇಗ್ ರಡ್ಡ್ ಮುಚ್ಚಿ ಸಾಲದ ಬಗ್ಗೆ ನೆನಪಿತ್ತಂಡು ಇವ್ರು ಬಾರಿ ಫೈಟ್ ಸಾಲ ಇತ್ತಂಡು ಈರ್ನ ಇವ್ರು ಪಿರ ಇತ್ತಂಡು ಬೊಕ್ಕರೆಲ್ಲ ದುಂಬಿತ್ತು ಆಂಡಲ ಈರ್ನ ಪಾಸ್ ಆಂಡು ಅಂಚ ಮೇಲೆ ನೆನಪಿತ್ತಂಡು ಕಣ್ಪುನಾಂಡ ಒಂಜಿ ಇರುವೆಲ್ಲೆರ್ಲು ತಾಟೆಲ ಬುಟ್ಟಿ ಮಾರು ತಾಟೆ ಬುಟ್ಟಿ ಮಾರು 5 ವರ್ಷ ಗಿಡತ್ತಾರೆ ತಾಟೆ ಬುಟ್ಟಿ ಮಾರು 2 ವರ್ಷ ಮಾತ್ರ ಬೊಕ್ಕ ಹೂವಿನ ಚೇಂಜ್ ಮಾಡ್ತೇನೆ ಒಂಜವು ಬೊಕ್ಕ ಈರು ಪಡಿವಲ್ಸಿದ ಕಾಲೆಲ್ಲ ಮುನ್ನೆಲ್ಲ ಮಿಜರ್ದ ಒಟ್ಟಿಗೆ ಪುನಃ ಅವು ಬಾರಿ ಪಾರ್ದ ಎಡ್ಡೆ ಪಾರ್ದಿತ್ತು ಬೊಕ್ಕ ಒಂದು ಮುಖೇಶ್ ಎಲ್ಲ ಪಾಂಡುಲ್ಲ ಪುತ್ತೂರ್ದ ಗಮ್ಲೋಡು ನಮ್ಮ ಸೆಮಿಫೈನಲ್ ದ ಸಾಲೆ ಹಿಂಗ ಅವು ಬೇತೇರು ಅರ್ಧಗರೆ ಪೋಂದುಲ್ಲ ನಮ್ಮ ಕಾಲ್ಗರೆ ಇಟ್ಟಿರ್ಲ ಆಂಡಲ ಪೋದ ಹಾಕುದಿಲ್ಲ ಬೇತೇರು ಟೀಮ್ ಅವು ಬೇತೆ ಈರ್ನ ಅಪೆದ ಕ್ಯಾರೆಟ್ ಇತ್ತನ ಟೀಮ್ ಅವು ಅಪೆದ ಮಾಲದೇರು ಮಾಲದೇರು ಬಿತ್ತೆ ಮುನ್ನೆ ಈರ್ ನಂದಲಿ ಕಡೆ ಇರ್ತಾರೆ ಯಾನ್ ಕಾರ್ಕಳ ಕಾರ್ಕಳ ಪಾಂಡುಲ ಮುಖೇಶ್ ಎಲ್ಲ ಸೀಮಿತ ಸಾಲ ಅವೊಂಜಿ ಹಾಕಿದಿತ್ತು ನಾನು ಅವು ಬೇತ ಅವತ್ತನ್ನ ಬೇತ ನೆನಪು ನೆನಪದಿ ಸಾಲು ಬೊಕ್ಕ ದೂಜೆಲ ಅಂದುಲ ಕಾಲೆಲ ಕಾಲೇರು ಬಾರಿ ಪೂರೇರುಕುಲ ಪಾಡ್ದು ಮೆಟ್ಲು ಮಲ್ತನು ಬಟ್ ನೆತ್ತೆ ಹತ್ತೂರು ಗುಂಡೆ ಹಿಡ್ಕದ ಮೋಡಾಗ ಕೊಲಕೇರು ತುರ್ದ ಕುಟ್ಟಿಗ್ ಬೊಕ್ಕ ದೂಜಾಗ ಐಡ್ ಬೊಕ್ಕ ಮಾಲದ ಮುನ್ನಾಗ ಪಕ್ಕುಗು ಪೂರ ಇರ್ಲಿಕ್ಲ ಕಟನಗರ ಪೂರ ಇರ್ಲಿಕ್ಲ ಮೆಟ್ಲು ಮಲ್ತು ಕೊಡ್ತನು ಬಾರಿ ಎಡ್ಡೆ ಇರು ಒಂಜಿ ಮತ್ತೊಡು ಗಿಡವನ್ನ ಅಂಚ ಅವು ಒಂಜಿ ಪುದಾರ್ ಮಲ್ತು ಕೊಡ್ತೀನಿ ಇತ್ತ ಇರು ಎರು ಗಿಡ ಒಂದಿಲ್ಲ ಅವತ್ತ ನೀರು ಎರು ತಾಂಕನ ಇಟ್ಲ ಬಾರಿ ಒಂದು ಎಕ್ಸ್ಪರ್ಟ್ ಬಂದಿತ್ತಿರು ಐತ ಬಗ್ಗೆ ಅವನು ಈರ್ನ ಕಿದಟ್ಟಿತ್ತು ಏತಿ ಎರು ಉಂಡು ಅವತ್ತನೆ ಜೂನಿಯರ್ ಇಟ್ಲ ಈರ್ನ ಕಿದತೆ ಎರುಕಲು ಪಾಲ್ ಪಡೆಪೇರು ಮಿಜಾರ ಸುತ್ತಪುರ ತಂಡ ಅವು ಈರ್ನ ವೇರು ಇಂಕವರು ಪಂಡೇರು ಐತ ಬಗ್ಗೆ ಪನ್ಪುರಂಡ ಎಂಚ ಇರು ತಾಂಗೊಂದಿತ್ತು ಫಸ್ಟ್ ಶಕ್ತಿಯನ್ನು ನಿಜಾಡ್ದ ಶಕ್ತಿ ಫಸ್ಟ್ ಇಲ್ಲಡಿತ್ತು ನೀರು ಬೊಕ್ಕ ಮುದ್ದು ಬಂದ್ ಪುನಃ ತಾಂಕೆರೆ ಬೊಕ್ಕ ದುಮ್ಮು ಶಾಲೆ ಪೋಂದು ಪುನಃ ಜಾಸ್ತಿ ಇಟ್ಟು ಪೋಂದಿತ್ತ ಹಿಂಗೆ ಇರು ತಿರ್ಗವನ ತುಜಕ್ಕುನ್ ಪುನಃ ಬೊಕ್ಕ ಕುಡುನೆ ಪುನಃ ಬೊಕ್ಕ ಐತ ಆರೋಗ್ಯ ಪುರ ತೂಪುನ ಬೊಕ್ಕ ಆರೈಕೆ ಮಲ್ಪುನ ಪುರ ಇತ್ತು ಅಂಚದ ಒಂಚು ಚೂರು ಗೊತ್ತಿತ್ತು ನೈಟ್ ಬೊಕ್ಕ ಒಂಚು ಚೂರು ಗೊತ್ತಾಗ್ತದೆ ಎಂಚ ಪುರ ತಾಂಗ್ ಕೊಡ್ದಾದ ಕತೆ ಬೊಕ್ಕ ಪಡಿವಲ್ಸದ ಇರಲ್ಲ ಇತ್ತು ಇಲ್ಲಡ ಒಂದು 3 ವರ್ಷ ಇತ್ತು ನಿಜಾಡ್ದ ಇರಲಿಲ್ಲ ಇತ್ತು ಇತ್ತ ಕಂಜಿಲುಲ್ಲ ಇತ್ತ ರಡ್ಡೆ ಕಂಜಿಲು ಅವು ಕೂಟಡ್ ಪಾಡ ಪಾಲ್ ಪಡೆ ಮರಣದ ರಡ್ಡು ಒಂಜಿ ಕಂಪ್ಲೀಟ್ ಪಾಲ್ ಪಡೆ ಒಂಜಿ ಜಪ್ಪದ ಕಂಪ್ಲೀಟ್ ಸೇಮ್ ಇಟ್ಕೊಂಡು ಐದು ಅವು ಈರ್ನ ಇಲ್ಲದೆ ಇರು ಏರ್ ಗಿಡ ಏನಪ್ಪ ಜಪ್ಪದ ಅವು ಜಪ್ಪದ ಕಂಪ್ಲೀಟ್ ಮೇರೆ ಕೋರಿಂಜ ಅರು ನೇರ್ ಓಕೆ ಈರ್ದನ ಗಿಡ ತಿಜರ್ ಜಸ್ಟ್ ಕೇಳ್ನ ಪಂಡ ಈರಿಗೆ ಬೇತ ಸಾಲೆ ಅವೆ ಅಂಚ ಇತ್ತೆ ಇಂದುವೆ ವೇಣೂರು ಕಂಪ್ಲೀಟ್ 8.96 ರೆಕಾರ್ಡ್ ಹಾಕಿದ್ರು ನೆನಪುಂಡು 14 ವರ್ಷ ಅಪ್ಪ ಕೊಂಚ ಬಾರಿ ಸುದ್ದಿ ಆಯ್ತು ಪಂಡ ಹುಸೇನ್ ಬೋಲ್ಟ್ ರೆಕಾರ್ಡ್ ಅಪ್ಪ ಈರಕ್ಕೆ ಒಂಜಿ ಕಂಬಳಲ ಒಂಜಿ ಒಂಜಿ ವಿಶ್ವ ಮಟ್ಟಕ್ಕೆ ಪೋಯಿನ ಪಂಡ ಏರೋರಿ ತಾತ ಕ್ರೀಡೆ ಉಂಡು ಸಂಬಡಿ ಪಂಡ ಹುಸೇನ್ ಬೋಲ್ಟ್ ರೆಕಾರ್ಡ್ ಬ್ರೇಕ್ ಮಲ್ತಿರ್ ದಾಯ್ತಾನ ಉಂಟು ಅಪ್ಪಗೆ ಇರೋತಿಕ್ ಒಂಜಿ ಪ್ರಸಿದ್ಧಿ ಬಗ್ಗೆ ದಾಯ್ತ ಪನ್ಪರ್ ಕುದಾರ್ ಬತ್ತಂಡಿ ಈರಿಗೆ ಇಂಕ್ ಕುದಾರ್ ಬತ್ತಿನ ಇಂಕ್ ಖುಷಿ ಅನ್ನ ಈ ಕಮಲ ಗೊಟ್ಟೋದು ಬೊಕ್ಕ ಇರುಕು ಯಾನ ಅದಲ್ಲ ಬಂತೆ ಯಾನಿಕ್ಕೆಲ್ಲ ಕಮಲದ ಇರು ಗಿಡವನೆ ಕಮಲದ ಟೀಮ್ ಮುಖ್ಯ ಇರು ಬುಡ್ಪು ನಾಯಕರು ಮುಖ್ಯ ಜನ ಮುಖ್ಯ ಇರುತ್ತ ಆರೋಗ್ಯ ಮುಖ್ಯ ಬೊಕ್ಕ ಇರು ಸಟ್ಟ ಅವಡು ಟೀಮ್ ವರ್ಕ್ ಇತ್ತಿನ ಮಾತ್ರ ಒಂದ್ ಎಡ್ಡೆರು ಹೋಯ್ಕಂಡೆಲ್ಲ ಕಟ್ಟದು ಬುಡ್ಪುನಾಯ ಸರಿ ಇದ್ದಿನ ಗಿಡಪುನಾಯ ಸರಿ ಇದ್ದ ಟೀಮ್ ವರ್ಕ್ ಒಂದಿತ್ತಿಂದ ಭಾರತ ಸಪೋರ್ಟ್ ಬಂದಿರಿ ಆಗಲೇ ಒಂದ್ ಆಶೀರ್ವಾದ ಬೊಕ್ಕ ಒಂದ್ ಟೀಮ್ ಒಂದ್ ಆಶೀರ್ವಾದ ಐದು ಮಕ್ಕಳ 24 ಗಂಟೆ ಇರುತ್ತೋಟಿಪ್ನ ಇರು ತಾಂಕುನಕ್ಕಲು ಬಹಳ ಮುಖ್ಯ ಅಂದ್ರೆ ಇರು ತಾಂಕುನಕ್ಕಲು ಬಾರಿ ಮುಖ್ಯ ಐತ ಆರೋಗ್ಯ ತೂಕನೇ ಬಾರಿ ಮುಖ್ಯ ಈ ಕಮಲದ ಟೈಮ್ ಸೆಕೆತ್ತ ಟೈಮ್ ಐ ಪಂಡ್ರೆ ಬಾಯಿ ಬರ್ತದೆ ಅವೇನು ತಾಂಕುನಾಯಕ್ ಮಾತ್ರ ಗೊತ್ತಾಪಿನ ದಾದ ಅದಕ್ಕಂತ ತಾಂಕುನಾಯಕ್ ಮಾತ್ರ ಗೊತ್ತಾಗ್ತದೆ ಬೇತೇರಿಗ್ಲ ಗೊತ್ತಾಗ್ತದೆ ಕ್ರೀಡಾರತ್ನ ಒಂದು ಮಾತ್ರ ಗೊತ್ತಾಗ್ತದೆ ಕರೆಕ್ಟ್ ಕ್ರೀಡಾರತ್ನ ಪ್ರಶಸ್ತಿ ತಿಕ್ಕೊಂಡು ದಾಯ್ತ ಮಾಡ್ತಾರೆ ರೈತ ಬಗ್ಗೆ
ಅದಗ ರವಿಯನ್ನ ಕೊಂಚ ತಿಕ್ಕದೋಡು ಎಂಕಲ್ ಐದು ದುಂಬೆ ಪಾಡ್ದಿತ್ತ ಅಂಡ ರವಿಯನ್ನ ಪಾಡ್ದಿತ್ತು ಅಳದಂಗಡಿ ರವಿಕುಮಾರ್ ಅರೆ ಕೊಂಚ ತಿಕ್ಕೋಡೊಂದು ಬಾರಿ ಆಸೆ ಇತ್ತಂದು ಎಂಕ್ ಗೊತ್ತಿಪ್ಲಕ್ಕ ಒಂದ್ 2-3 ವರ್ಷದ ಪಿರವು ಕಕ್ಕೆ ಬದ ಕಂಬಳಡು 4 ವಿಭಾಗಗಳ ಮೆಡ್ಲ್ ಮಲ್ತಿದ್ದಾರೆ ನಾಯರದ ಇಲ್ಯ ನಾಯರದ ಮಲ್ಲ ಬಳ್ಳದ ಮಲ್ಲ ನೆನಪುಂಡತಿ ಪಣಪನಂಡ ಏರ್ನೇರು ಗಿಡ ದಿತ್ತರು ಆನಿ ಒಟ್ಟಿಗೆ ಏಳ್ ಜೊತೆಗೆ ಇಡೈನ ಆಜಿ ಜೊತೆಗೆ ಮೆಡ್ಲ್ ಆತನ್ ಆಜಿ ಜೊತೆಗೆ ಆದಿತ್ತಿದೆ 4 ದಿನ ಕರೆಕ್ಟ್ ಆಜಿ ಜೊತೆಗೆ ಮೆಡ್ಲ್ ಒಂಜಿ ಎಬಿ ಆದಿತ್ತಿನ ರೆಡ್ ಎಬಿ ಓ ಎಬಿ ಆಯ್ನೆ ಒಂಜಿ ನಾಯರದ ಮಲ್ಲ ಎಬಿ ಒಂಜಿ ಬಲ್ಲದ ಮಲ್ಲ ಎಬಿ ಬಲ್ಲದ ಮಲ್ಲ ಮಿಜರ್ ನಾಯರದ ಮಲ್ಲ ಒಂದು ಇರುವೈಲ್ ಆದಿತ್ತಿಲ್ಲ ಬೊಕ್ಕ ನಾಯರದ ಇಲ್ಲೆಲ್ಲ ಇತ್ತಿಲ್ಲ ಬಲ್ಲದ ಇಲ್ಲೆಲ್ಲ ಇತ್ತಿಲ್ಲ ಅವತ್ತಂದ ಬೇತವಣ್ಣ ಕಂಬಳ ಉಂಡ ಇರೆಗೆ ಪಂಡ ರೆಡ್ ಮೂಜಿ ಮೆಡ್ಲ್ ಆದ ನೆನಪುಂಡು ಅಂಚ 4 ಆಜಿ ಮೆಡ್ಲ್ ಆಯ್ನ ಬರ ನೆನಪುಂಡು ಆಜಿ ಮೆಡ್ಲ್ ಅವು ಏಳು ಜೊತೆಗೆ ಇರ್ತದೆ ಆಜಿ ಮೆಡ್ಲ್ ಇರು ಕಂಬಳ ಕ್ಷೇತ್ರ ಬಂದಾಗ ಇರ್ನ ಕುಟುಂಬದ ಸಹಕಾರ ಎಂಚ ಇತ್ತಿಂದ ಇರ್ನ ಇಲ್ಲದ ಪೂರ ಬಾರಿ ಕಷ್ಟ ಇತ್ತಂಡೆ ದಯಪನ್ನಾಗ ಇಲ್ಲದ ಮೆಗ್ಗೆ ಅಂತ ಪುನ ಬೊಕ್ಕ ಶಾಲೆ ಪೋಂದು ಪುನ ಮಸ್ತ್ ಕಿರಿಕಿರಿ ಇತ್ತು ಬೊಕ್ಕ ಪಪ್ಪನ ಒಂಚೂರು ಟೆನ್ಷನ್ ಅಂಚೆ ಇಂಚೆ ಪೂರ ಇತ್ತೇರು ಇತ್ತೆ ಪೂರ ಬಾರಿ ಖುಷಿ ಇಟ್ಟಿಲ್ಲರು ನಂದು ಪೂರ ಬೇಡ ಬೆಟ್ಟನ್ ಪೂರ ಬಿಡ್ತೇರು ಬೊಕ್ಕೆ ಮೆಗ್ಗಿಯನ್ ಪೂರ ತೂಗೊಂಡಿಲ್ಲರು ಇತ್ತೆ ಮಸ್ತ್ ಖುಷಿ ಅವನೊಂದು ಒಂಜಿ ಅಮ್ಮ ಪೂರ ಇತ್ತಿಂದ ಬಾರಿ ಖುಷಿ ಆಯ್ತು ಇಜ್ಜಿ ಅಮ್ಮ ಅದ ಶಾಲೆ ಒಂಜಿ ಶಾಲೆ ಶುರುವಾನ ನಾನು ಶಾಲೆ ಪೋರ ಸ್ಕೂಲ್ ಪೋರ ಸೈಕಲ್ ಬುಕ್ ಪೂರ ಗೆತ್ತೊಂದಿತ್ತೆ ಈ ಅಕ್ಕನಕಲ್ ಪೂರ ಒತ್ತಿ ಬಾಂಬೆ ಇತ್ತೆ ಬೊಕ್ಕ ಮಲ್ಲಕ್ಕ ಬೇಲೆಗಿಂಚ ಕೃಷಿ ಬೇಲೆ ಪೊಂದು ತಂಗಡಿ ಇಲ್ಲಿ ಇತ್ತು ಅಂಚ ಎಂಕ್ಲು ಒಂಜಿ ಎಂಕ್ಲೆ ದೂರ ಪೋಯ್ ಎಂಕ್ಲಿಗೆ 2 ರೂಪಾಯಿ ಕೂಡ ಇತ್ತೇರು ಬಸ್ ಆ 1 ರೂಪಾಯಿದ ಕಡ್ಲೆ 1 ರೂಪಾಯಿದ ಪೆಪ್ಸಿ 700 ರೂಪಾಯಿ ಒಂದು ಎಂಕ್ಲೆ ನಡ್ತಾ ಬರೋದಿತ್ತ ಐಡ್ ಬೊಕ್ಕ ಸೈಕಲ್ ಒಂಜಿಗೆ ತಂದೆ ಬೊಕ್ಕ ಒಂದು ಸೈಕಲ್ ದಂಡ ಪೋದು ಬರಲಿ ಸೆಕೆಂಡ್ ಹ್ಯಾಂಡ್ ಸೈಕಲ್ ಹರ್ಕ್ಯುಲಸ್ ಮಾತಾರಲ್ಲ ಒಂಜಿ ಅವ ಅದು ಶಾಲೆ ಶುರುವಾನೆ ಸ್ಕೂಲ್ ಶುರುವಾನೆ ನಮ್ಮ ಪೂರ ತೀರಿ ಬೊಕ್ಕ ಶಾಲೆ ಪೋರ ಮೆಗ್ಗೆನ ಒಂದು ತೂರಿತ್ತು ಇತ್ತ ಇಲ್ಲಡೆ ಪಪ್ಪ ತೂಪೇರು ಯಾವತ್ತನೇ ಅಂತ ಪಪ್ಪ ಅಂಚ ಸ್ಕೂಲ್ ಪೂರ ಬಿಡ್ದೇವ್ರಿ ಅಂಚ ಇತ್ತೆ ಬಾರಿ ಖುಷಿ ಇಟ್ಟಿಲ್ಲ ಅಕ್ಕನಕ್ಲೆ ಖುಷಿ ಇಟ್ಟಿಲ್ಲ ಇತ್ತ ಡಯಟ್ ಎಂಚಿತ್ತುಂಡ ಕಂಬಳ ಬುಕ್ಕ ಇರ್ನ ಇತ್ತಲ ಬೇಲೆ ಮಲ್ಪರ ಐತ ಬಗ್ಗೆ ಬಂದ್ಪಂಡ ಎಂಚ ಉಂಡು ದುಮ್ಮುಡ್ದು ಎಂಚಿನ ಸ್ಕೂಲ್ ಬುಡಿ ಬೊಕ್ಕ ನೆತ್ತ ಸಾಗುಲಿ ಮಂತಂದಿತ್ತ ಗೇನಿಗೆ ನಮ್ಮ ಇಲ್ಲದ ಪಂಡ್ರೆ ಮಜಾ ಒಂಜಿ ಬಟಲ್ ಕಂಡು ಸಾಗುಲಿ ಮಂತಂದಿತ್ತ ಭಾಸ್ಕರ್ ಶೆಟ್ಟಿ ಪೂರ ಇಂಚ ಮಲ್ಪೊಡಲ್ಲ ಐದು ಬೊಕ್ಕ ಒಂಜಿ ಕಡಂದಲ್ಲಿ ಒಂದು ಜಾಗ್ರತೆ ಓಕೆ ಅಲ್ಪಲ ಈ 20 ವರ್ಷ 30 ವರ್ಷ ಪಾಲ ಪನ್ನ ಪಡಿಲಿತ್ತಿನ ಕಂಡು ಲೆವೆಲ್ ಬಂತದೆ ಅವಲ್ಲ ಒಂಜಿ 3 ಸಾಗುಲಿ ಬೆಂಡ ಶುರು ಮಾಡ್ತಾರೆ ಇತ್ತೆ 7 ವರ್ಷ ಅಂಡ್ ಕಂಟಿನ್ಯೂ ಇತ್ತ ಮಲ್ತೊಂದಿಲ್ಲ ಇತ್ತೆ ಆಗ್ಲೇ ಗೇನೆ ಕೊರೊಂದಿಲ್ಲ ಅಂತ ಜನಕುಲ್ಲ ಬಾರಿ ಇದ್ದ ಜನಕುಲ್ಲ ದಿನೇಶ್ ಅನ್ನ ಬರೋಲ್ಲೇರು ದಿನೇಶ್ ಶಿವರಾಮೇರು ಅಕಲ್ ಪೂರ ಮಸ್ತಿ ಕೃಷಿಕ್ ದಾದ ಪೂರ ಅವಡ ಇಂಚಿನ ಪೂರ ಅವಡಂದು ರಮೇಶ್ ಅನ್ನ ಆರ್ ಪೂರ ಮಸ್ತ್ ಸಲಹೆ ಪೂರ ಪಂಡ ಕಂಬಳಿಜ್ಜ ನಿಪ್ನಾಗ ಇರ ಈಗ ಸಾಗುವಳಿ ಕೃಷಿ ಮಲ್ತೊಂದಿಪ್ಪಾರು ಬೊಕ್ಕ ಒಂದು ನೆತ್ತ ಮೇಸ್ರಿ ಬೋಲೆ ಪೂರ ಮಲ್ತೊಂದಿತ್ತೆ ಈ ದೊಮ್ಮು ಪೂರ ಆಪದಿತ್ತೆ ಕಮ್ಲು ಪೋಂಡ ಒಂಜಿ 3 ದಿನ ರೆಸ್ಟ್ ಬೋಡ ಕುಡೊಂಜಿ ಕಮ್ಲು ಅಂಚೆ ಈ ದೊಮ್ಮು ಪೂರ ಬೆಂದ್ರೆ ಆಪದ ನಾವೇನ್ ಬಿಡ್ದಿತ್ತೆ ಕೃಷಿ ಇತ್ತು ಸರಿ ಒಂದು 4 ಅಂತ ಬುದರ್ ಪಂಪೆ ಆರ ಬಗ್ಗೆ ಬನೋಡಿ ಪಂಡ ನಕ್ರ ಜಯಕರ ಮಂಡಿ వాళ్ళు ಬರ ತಂದಿತ್ತೇರು ಶ್ರೀನಿವಾಸ ಗೌಡ್ರು ಯಾನ್ ಬಂದಾಗ ನಂದಳಿ ಕೆಡೆ ಇತ್ತೇರು ಎಂಕಿತ್ತಲ 6 ಮೆಟ್ಲಾಂಡ ಬಾರಿ ಖುಷಿ ಆಪುಂಡು ಯಾನ್ ಉಬ್ಬರ್ ಕಂಬಳ ಪೂರ್ತಿಪ್ನಾಗ ಶ್ರೀನಿವಾಸ ಗೌಡ್ರು ಬಂದು ಹಾಸ್ಪಿಟಲ್ ಇತ್ತೇರು ಎಂಗಿನ ಫ್ಯಾಮಿಲಿ 6 ಬಂಡ ಬಾರಿ ಇಷ್ಟ 6 ಬಗ್ಗೆ ಒಂಜಿ ಪಾತ್ರ ಬಂತು ಸುರೂಕು ನಂದಳಿ ಕೆಡ್ದು ಬೊಕ್ಕೊಂಜಿ ವರ್ಷ ಸೀನಿಯರ್ ಅಂದ್ರೆ ಪಾಂಡು ಕುಟ್ಟಿನಾರ್ಗೆ ತೊಂದೇರು ನಂದಳಿ ಕೆ ಶಿಕ್ಷಣ ಭಟ್ರು ಆ ವರ್ಷ ಆನಂದನ್ನೇ ಪಂಡ ಕೊಲಕ್ಕೆ ಇತ್ತೇನು ಸೀನಿಯರ್ ಎಂಕ್ಲು ಜೂನಿಯರ್ ಇತ್ತಿನಕ್ಲು ಸೀನಿಯರ್ 6 ಎತ್ತೇರು ಬೊಕ್ಕ ಎಂಕ್ಲು ಒಟ್ಟಿಗೆ ಇತ್ತ ಒಂಜಿ 2 ವರ್ಷ 2-3 ವರ್ಷ ಆ ವರ್ಷ ಕಾರ್ ಪೂರ ತಾಗನ ಮಸ್ತ್ ಗಿಡ ಒಂಚೆ ಗಿಡೋಡು ಬೊಕ್ಕ ಮತ್ತದೇರು ಗಿಡವನ್ನು ಬಾರಿ ಪೂರ್ಲ ಮತ್ತದೇರು ಗಿಡ ಅಂಚಾದ ಎಂಕ್ಲು 2-3 ವರ್ಷ ಐತ ಆ ಟೀಮ್ ಉಡೆ ಇತ್ತ ಅಂಚದ್ ಬಾರಿ ಮೂಕೆ ಇತ್ತೆಲ್ಲ ಬಾರಿ ಕಮ್ಲ ಕೊಟ್ಟೋಡು ಒಂಜಿ ಎಂಕ್ಲಿ ಕರ್ವಾನ ಮನ್ಪುರ ಬಂದದ ಆಲ ಇತ್ತೆಲ್ಲ ಎಂಕ್ಲು ಅನ್ನ ಮೆಗ್ಗೆಲಕ್ಕೆಲ್ಲ ಪೂರ ಮಾತೆಲ್ಲ ನಂದಲಿಗೆ ಶ್ರೀಕಾಂತ ಭಟ್ರ ಬಗ್ಗೆ ನಂದಲಿಗೆ ಶ್ರೀಕಾಂತ ಮಸ್ತ್ ಹೆಲ್ಪ್ ಮಾಡಿದೆ ಒಂಜಿ 5 ವರ್ಷದ ಉಪ್ಪನಾಗ ಮಸ್ತ್ ಹೆಲ್ಪ್ ಮಾಡಿದೆ ಕಾರಣ ಸ್ವಿಮ್ಮಿಂಗ್ ಪೂಲ್ ದ ಬೇಲೆ ಪೂರ ಬಂದಿತ್ತೆ ಕ್ಯಾರೆಟ್ ಸ್ವಿಮ್ಮಿಂಗ್ ಪೂಲ್ ಮಿಜಾರ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಬಗ್ಗೆ 7 ವರ್ಷ ಹಿಡ್ದು ಇಲ್ಲ 6ನೇ ಟೀಮ್ ಯಾನ್ ಬೇತೆ ಓ ಟೀಮ್ ಬೆಪ್ಪೇರು ಯಾನ ಇಕ್ಲ ಪೋಬ್ಜೆ
ಅಂಚೆ ಮಸ್ತ್ ಯಾಕಲ ಫ್ಯಾಮಿಲಿ ಲೆಕ್ಕದ ತೂಂಡು ರೆಡ್ಡೆ ನಿಮಿಷ ಮಾರ್ನಾಡು ರಾಜೇಶ್ವರ ಬಗ್ಗೆ ಬಂತು ಮಾರನಾಡ ರಾಜೇಶ್ ಎಂದಲ್ಲ ದುಂಬುಡ್ದು ಇಂಚ ಎಂಕ್ಲು ಇಲ್ಲ ಒಂಜೇ ಟೀಮ್ ಎಂಕ್ಲು ಗಿಡವನಕ್ಲು ಬೇತೆ ಮನ್ಪು ಯಾರೇ ಗಿಡ ಒಂದಿಲ್ಲ ನಮ್ಮ ಒಟ್ಟಿಗೆ ಇಡ್ಲ ಒಂಜಿ ಶಂಕರ್ ಬಜುಗಲ್ದು ಶಂಕರ್ ಅಂದೆ ಶ್ರೀಕಾಂತ್ ನಿತಿನ್ ಓಕೆ ಬೊಕ್ಕ ರಾಜೇಶ್ ಮಾರ್ನಾಡ್ ಬೊಕ್ಕ ಅಸ್ಲಂ ವೀಕ್ಷಕರೇ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರನ ಒಂಜಿ ಇಂಟರ್ವ್ಯೂ ನಿಕ್ಲು ತೂಯಾರು ಶ್ರೀನಿವಾಸ ಗೌಡ್ರು ಬಳದಮಲ್ಲ ವಿಭಾಗದ ಇರ್ಕ್ಲ ಕಾರ್ಯಕ್ಕೆ ಜಪ್ಪನ ಸಮಯ ಎಂಕ್ಲ ಪಾತ್ರ ತೆಗೆದಿತ್ತಾರೆ ಬೊಲ್ಪುಲ ಎಂಕ್ಲ ಪೋದಿತ್ತ ಅಂಡ ಅವ್ರು ಬಿಸಿ ಇತ್ತಾರೆ ಒಂದು 20 ನಿಮಿಷ ಸಮಯ ಕೊರಿಯರ್ ಎಂಕ್ಲಿಗೆ ಶ್ರೀನಿವಾಸ ಗೌಡ ನನ್ನವರ ಪಾತಿರುವ ವೈಕ್ ಬಂಡ ಇನ್ನೊಂದು ಅರ್ಧ ವಿಡಿಯೋ ಅಂಡ್ ಬಂಡ ಅವ್ರು ಬಿಸಿ ಇತ್ತಾರೆ ಸೊ ಎಂಕ್ಲ ನಾನಾತ್ ಕ್ವಶನ್ಸ್ ಇತ್ತು ಕೇಂದ್ರ ಆರೇನು ಎಂಕ್ಲಾಗ ಅನಿವಾರ್ಯ ಆದ ಆರು ಬಳದಮಲ್ಲ ವಿಭಾಗದ ಇರ್ಕ್ಲು ಕಾರ್ಯಕ್ಕೆ ಜಪ್ಪನ ಕಾರಣ ಆರು ಪೋಡ ಅಂಡ್ ಸೊ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ದಯವಿಟ್ಟು ಆ ವಿಡಿಯೋನ ಶೇರ್ ಮಲ್ಪ್ಲೆ ಎಂಗ್ಲ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಮಸ್ಕಾರ.